ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಗಂಡಿದ ಗಣಪತಿ ದೇವರನ್ನು ಸುರುಕಾದು ಉಡಲ ಮಂಟೆಮೆಡೆ ಸುಗಿತೊಂದು ಅಪ್ಪೆ ಮಾರಿಯಮ್ಮನ ಕಾರ ತಾಮರಿಗೆ ಸಾರ ಸೊಲ್ಮೇಲೆನೆ ತೀಡೊಂದು ನಮ್ಮಿ ಚಿತ್ತಿನ ಮಾತ ಸತ್ಯ ಚಿತ್ತೊಲೆನೆ ಅಂದು ಮಲ್ತೊಂದು ಗುರು ಹಿರಿಯನ ದುಂಬುರ್ದಿ ಒಂದು ತುಳುವ ನಾಡದ ಸರ್ವಧರ್ಮದ ಮಾತ ಶಕ್ತಿ ಸಾನ್ನಿಧ್ಯಲಿಗೆ ಅಡ್ಡ ಪೂರೊಂದು ಪೊರ್ಲು ಬಲಿಕೆದ ಪಿಲಿ ನಲಿಕೆ ಬಂದ್ಬಿಚ್ಚಿತ್ತಿನ ಈ ಲೇಸನು ಸುರುಮಲ್ತೊಂದುಲ ಬಂದುಲೆ ಗೋನ ರಕ್ಕಸನ ಆಂಕಾರ ಅದೇ ಪುರ್ದು ಭೂಮಿ ಅಪ್ಪೆನೆ ಬೆಚ್ಚ ಸೋಸು ಬುರ್ಪಿಂಚಿತ್ತಿನ ಪುರ್ತುಡು ಅಪ್ಪೆ ಉಲ್ಲಾಲ್ದಿ ಲೋಕ ಕಾಪುನ ದಿಟ್ಟಿಡು ಏಲು ಒರಂಬ ಪಗೆಲು ಆ ಗೋನ ರಕ್ಕಸನುಟ್ಟು ಬಂಡ ಮೈಸಾಸುನುಂಟು ಒಡ್ಡಾಟ ಮಲ್ತೊಂದು 10ನೇ ದಿನ ತಾನಿ ಗೋನ ರಕ್ಕಸನ ಕೆರ್ದು ಈ ಭೂಮಿಡು ಧರ್ಮನು ಸಾಂಖ್ಯ ಮಲ್ತಿನ ಕತೆ ನಂಗೆ ಮಾತೆರಗ್ಲ ಗೊತ್ತುಂಡು ಆ ಒಂಜಿ ಪೊರ್ತುನೆ ಮಾರ್ನಿಮಿ ಪಂದು ನಮ್ಮ ಇನಿಕ್ಲ ಆಚರಣೆ ಮಲ್ತೊಂದುಲ್ಲ ಅಂಚನೆ ಬಂಕಾರ ಲಂಕೆದ ಗುರುಕಾರೆ 10 ಮಂಡದ ರಾವಣೆ ಸೀತಾದೇವಿನ ಕಂಡುಕೊನ್ನೋದು ಆ ಲಂಕೆಡ್ ದೀನಂಚಿತ್ತಿನ ಪೊರ್ತುಡು ಶ್ರೀರಾಮಚಂದ್ರ ದೇವರು ರಾವಣನ ತರ್ತದ ಧರ್ಮನು ಒರಿಪಾದ ಪಿರ ಅಯೋಧ್ಯೆಗೆ ಪಿರಬತ್ತಿನ ದಿನಲ ಉಂದುವೆ ಆ ವಿಜಯದಶಮಿದ ಪೊರ್ತೊಂದುಲ ಒಂಜಾತ್ ಕತೆಕುಲು ಪಂಪುನ ಒಂಜಾತ್ ನಂಬಲಿಗೆಲುಂಡು ಬಂದಲೆ ಇಂಚಿತ್ತಿನ ಈ ಮಾರ್ನಿಮೆದ ಪೊರ್ತುಡು ನಮ್ಮ ತುಳುವ ನಾಡಿಡು ಸುಮಾರು ಶತಮಾನ ಕಾಲವರ್ದು ಇಂಚಿಲ ಪಿಲಿಯೇಸದ ಒಂಜಿ ನಲ್ಕಿನ ನಮ್ಮ ತೂಪ ಐತ ಪಿರೋಡೊಂಜಿ ಆರಾಧನೆದ ಪರಂಪರೆ ಎಲ್ಲ ಉಂಡು ದಯಪಂಡ ಅಪ್ಪೆ ಉಲ್ಲಾಲ್ ದಿನ ಒಂಜಿ ವಾಹನ ಅಂದು ಬನ್ಪ ಅಪ್ಪೆ ಉಲಾಲ್ ಸವಾರಿ ಪೋಪಿನಿ ಪಿಲಿತ ಮಿತ್ತಿಗೆ ಅಂಚಾತ್ರ ಜ್ಞಾನ ಇಚ್ಛಾ ಬೊಕ್ಕ ಕ್ರಿಯೆ ಪನ್ಪಿಚ್ಚಿತಿನ ಮೂಜಿ ರೂಪುಡು ಕಾಳಿ ಅಂಚನೆ ಲಕ್ಷ್ಮಿ ಬೊಕ್ಕ ಸರಸ್ವತಿನ ಒರುಟ್ಟು ಅಪ್ಪೆ ಉಲ್ಲಾಲ್ ದಿನ ಆರಾಧನೆ ಮಲ್ಪುಚ್ಚಿತಿನ ಪುರ್ತುಡು ಅಪ್ಪೆಗೆ ಪರಕೆದ ಒರುಟ್ಲ ಪಿಲಿಯ ಸಬಾರ್ದು ನಲ್ಪುನೆಲ್ಲ ನಂಬುತ್ತೋಪ ಅಂಚಿತ್ತಿನ ಪಿಲಿತ ಸಂಪ್ರದಾಯನ ಒರಿಪೋಡು ಐತ ಪೊರ್ಲುನು ನನ್ನಲಾತ್ ಲೋಕಮೊಕ್ಕಗೂ ಸಾರಿಯೋಡು ಪನ್ಪಿಚ್ಚಿತ್ತಿನ ಎಡ್ಡೆ ದಿಟ್ಟಿದಿ ಒಂದು 5 ವರ್ಷದ ದುಂಬು ಮಿಥುನ್ ರೈಕುಲು ದಕ್ಷಿಣ ಕನ್ನಡ ಜಿಲ್ಲೆ ಯುವ ಕಾಂಗ್ರೆಸ್ ಗುರುಕಾರಿ ಮಿಥುನ್ ರೈ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿನಂಚಿತ್ತಿನ ಲೇಸದ 5ನೇ ಎಸಳ್ನ ಮೊಲ್ಲ ಐತ ಉದಿಪನು ನಿತ್ಯ ಮಲ್ತೊಂದುಲ ಬಂದಲೆ ಉದಿಪನದ ಲೇಸಿಡು ನಮ್ಮೊಟ್ಟಿಗೂ ವಿಶೇಷವಾದ ಭಿನ್ನಾದಿಗೆಡುಲ್ಲರು ರಾಜ್ಯದ ಆಹಾರ ಬೊಕ್ಕ ನಾಗರಿಕ ಪೂರೈಕೆ ಇಲಾಖೆದ ಸಚಿವರಾಯನ ಸನ್ಮಾನ್ಯ ಜಮೀರ್ ಅಹಮದರ್ ಅಂಚನೆ ವಕ್ಫ್ ಬೋರ್ಡ್ದ ಗುರುಕಾರ್ಲಾಯನ ಸನ್ಮಾನ್ಯ ಯುಕೆ ಮೋನು ಅಂಚನೆ ನಮ್ಮ ರಾಜೀವ್ ಗಾಂಧಿ ವಿಶ್ವವಿದ್ಯಾನಿಲಯದ ಸದಸ್ಯರಾಯನ ಡಾಕ್ಟರ್ ಇಫ್ತಿಕಾರ್ ಅಂಚನೆ ಜಿಲ್ಲಾ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಸಬಲೀಕರಣ ಬೊಕ್ಕ ಕ್ರೀಡಾ ಇಲಾಖೆದ ಉಪನಿರ್ದೇಶಕರಾಯನ ಸನ್ಮಾನ್ಯ ಪ್ರದೀಪ್ ಡಿಸೋಜರ್ ಮಕ್ಕಳ ಒಟ್ಟಿಗೂ ವಿಶೇಷವಾದ ಪನ್ನಡ ಒಂಜಿ ಸಂಗತಿ ದಾದ ಪಂಡ ನಮ್ಮ ವಿಶ್ವಕೋಶ ಅಂದೆ ಪೊನಲ್ಲಿ ಹೂವೇ ಸಂಗತಿ ಕೇಂಡಲ ಗೊತ್ತುಪುನಂಚಿತ್ತಿನ ಮಾಧ್ಯಮ ಲೋಕದ ಮಮಲ್ಲವರಿ ಸಾಧಕ್ಕೆ ಮನೋಹರ್ ಪ್ರಸಾದರ್ ಉದಯವಾಣಿ ಪತ್ರಿಕೆದ ಮಂಗಳೂರದ ಸುದ್ದಿ ವಿಭಾಗದ ಮುಖ್ಯಸ್ಥರಾಯನ ಸನ್ಮಾನ್ಯ ಮನೋಹರ್ ಪ್ರಸಾದರ್ ನಮ್ಮೊಟ್ಟುಗುಲ್ಲರು ಕೂಟ ನುಂಡು ಮಲ್ದಿನ ಗುರುಕಾರ್ ನಮ್ಮೊಟ್ಟುಗುಲ್ಲರು ಅಂಚನೆ ತೀರ್ಪುಗಾರರು ನಮ್ಮೊಟ್ಟುಗುಲ್ಲರು ಮಾತೆರೆಲ್ಲ ಇತ್ತ ಮೋಕೆಡ್ ಎದುಕೊನೊಂದು ಈ ಒಂಜಿ ಲೇಸನು ಸುರುಮಲ್ಪ ನಿರ್ದುಂಬು ಬರ್ಪಿನ ವಿಘ್ನೋಲಿತ್ತು ನಂಡಲ ಕಾಶಿ ರಾಮೇಶ್ವರ ತಟ್ಟೆ ಪಾರಾದು ಎಡ್ಡೆ ಅಮೃತ ಗಲ್ಗೆಡೆ ನಡಪಾದ ಕೊರಡೊಂದು ವಿಘ್ನ ಕಲಪಿನ ಮಾ ಗಣಪತಿ ದೇವರನ್ನು ಸುಗಿತ್ನವು ನಮ್ಮ ಕ್ರಮ ಆ ಒಂಜಿ ಪ್ರಾರ್ಥನೆ ಮಲ್ಪರೆಲ್ಲರು ಕುಮಾರಿ ಆರಾಧ್ಯ ಶೆಟ್ಟಿ. ಪ್ರಥಮಂ ವಕ್ರತುಂಡಂ ಚ ಏಕದಂತಂ ತೃತೀಯಂ ಕೃಷ್ಣಪಿಂಗಾಕ್ಷಂ ಗಜವಕ್ತ್ರಂ ಚತುರ್ಥಕಂ ಲಂಬೋದರಂ ಪಂಚಮಂ ಚ ಷಷ್ಠಂ ವಿಕಟಮೇವ ಚ ಸಪ್ತಮಂ ವಿಘ್ನರಾಜೇಂದ್ರಂ ಧೂಮ್ರವರ್ಣಂ ತಥಾಷ್ಟಮಂ ನವಮಂ ಬಾಲಚಂದ್ರ
ಪೇಲಿನಲಿಕೆದ ಉದಿಪನ ರಾಜ್ಯದ ಸಚಿವರಾಯನ ಸನ್ಮಾನ್ಯ ಜಮೀರ್ ಅಹಮದ್ ಅಂಚಿನ ವೇದಿಕೆ ಪುನ ಇಂಡೇರ್ನಕನ ಸೇರಿದೆ. ಮಂಗಳಾಂಬೆಯ ಪಾದ ಕಮಲಕ್ಕೆ ಸಾಷ್ಟಾಂಗ ನಮಸ್ಕಾರವನ್ನು ಮಾಡುತ್ತಾ ಪಿಲಿನಲಿಕೆ ಲೈನೆತ್ತ ಈ ಉದ್ಘಾಟನೆ ಕಾರ್ಯಕ್ರಮದ ಈ ಪೊರ್ಲುದ ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಎಂಕಲ್ನ ಈ ಒಂಜಿ ಎಲ್ಲಿಯ ಕರೋಲೆಗೆ ಸ್ವೀಕಾರ ಮಲ್ತದು ಈ ತುಳುನಾಡದ ಕಲೆನು ಒರಿಪಾಯರೆಗೋಸ್ಕರ ಪ್ರೋತ್ಸಾಹ ಮಲ್ಪುನ ಒಂದೇ ದೃಷ್ಟಿಕೋನದಿ ಒಂದು ಇನ್ನು ಬೆಂಗಳೂರದ್ದು ವಿಶೇಷವಾದಿ ಕಾರ್ಯಕ್ರಮಗೆ ಬೈದಿನಂಚಿನ ನಮ್ಮ ಕರ್ನಾಟಕ ಘನ ಸರ್ಕಾರದ ಆಹಾರ ಇಲಾಖೆದ ಸಚಿವರಾಯನಂಚಿನ ಜಮೀರ್ ಅಹಮದ್ ಸರ್ನು ಮಾತ ಕಲಾಭಿಮಾನಿಗಳ ಪರವಾದ ಜೋರಾದ ತಾಟಿದ ಮಾನದಿಗೆಡೆ ಅವರಿಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಮಾತ ತುಳುನಾಡದ ಕಲಾಭಿಮಾನಿಲು ಬೈದಿನಂಚಿನ ಬಿನ್ನೇರೇನೆ ನಮ್ಮ ಪಿರೋರ ಜೋರಾದ ತಾಟಿ ಬೊಟ್ಟುದು ಅವರಿಗೆ ಸ್ವಾಗತ ಮಲ್ಪೊಡು ಬನೊಂದುಲ್ಲೆ. ಅಂಚನೆ ಎಂಕಲೊಟ್ಟಿಗೆಲ್ಲರು ನವೀನ್ ಶೆಟ್ಟಿ ನಮ್ಮ ನಿರೂಪಕರ ಪಂಡ ಲೆಕ್ಕನೆ ಪತ್ರಿಕಾ ಮಾಧ್ಯಮದ ಒಂದು ವಿದ್ವಾಂಸರ ಪಂಡಲ ತಪ್ಪ ಒಂದು ಬಹುಶಃ ತಪ್ಪುಂದು ಬನೊಂದು ಸರಿಂದು ಬನೊಂದು ಹಿರಿಯ ಕಿರಿಯ ಸರಿಯಾದ ಮಾರ್ಗದರ್ಶನ ಕೊರ್ದು ಸರಿಯಾದ ಸುದ್ದಿನ ಜನಕ್ಲೆಗೆ ತೆರಿಪಾರ ಅಂಚಿನ ಬಾರಿ ಮಲ್ಲ ಸಾಧಕರಾಯನಂಚಿನ ನಮ್ಮ ಜಿಲ್ಲೆದ ಪೆರ್ಮದ ಮಗೆಯನಂಚಿನ ಮನೋಹರ್ ಪ್ರಸಾದ್ ಸರ್ ಎಂಕಲೊಟ್ಟಿಗೆಲ್ಲರು ಅರೆಲ್ಲ ಸ್ವಾಗತ ಮಲ್ತೊಂದು ಬಹುಶಃ ಎಂಕಲೊಟ್ಟಿಗೆ ಕನಚೂರು ಮೆಡಿಕಲ್ ಕಾಲೇಜ್ದ ಸ್ಥಾಪಕರಾಯನಂಚಿನ ಕನಚೂರು ಮೋನಾಕ ಎಂಕಲೊಟ್ಟಿಗೆಲ್ಲರು ಅರೆಲ್ಲ ಸ್ವಾಗತ ಮಲ್ತೊಂದು ಎಂಕಲೊಟ್ಟಿಗೆ ಪಿರೋರಿಯರನ್ನ ಮಿತ್ರರಾಯನಂಚಿನ ಅರೆಗೆ ಎಂಕಲು ಅರ್ನ ಇಂಟ್ರಡಕ್ಷನ್ ಕೊರ್ನಾಗ ಯೂಟಿ ಖಾದರ್ನ ಮೆಗ್ಗಿ ಅಂದತ್ತು ಯೂಟಿ ಖಾದರ್ ನಾಟ್ಯ ಸಾಮರ್ಥ್ಯ ಎತ್ತಿನಂಚಿನ ಯುವಕಿಯನಂಚಿನ ಯೂಟಿ ಇಫ್ತಿಕಾರ್ ಎಂಕಲೊಟ್ಟಿಗೆಲ್ಲರು ಅರೆಲ್ಲ ಸ್ವಾಗತ ಮಲ್ತೊಂದು ಎಂಕಲ್ನ ಮಂಗಳಾ ಸ್ಟೇಡಿಯಂದ ಈ ಕ್ರೀಡಾ ವಿಭಾಗದ ಪ್ರದೀಪ್ ಡಿಸೋಜ ಸರ್ ಎಂಕಲೊಟ್ಟಿಗೆಲ್ಲರು ಅವರೆಲ್ಲ ಸ್ವಾಗತ ಮಲ್ತೊಂದು ಸೇರ್ದಿನಂಚಿನ ಮಾತ ಬಿನೇರನ್ ಸ್ವಾಗತ ಮಲ್ತೊಂದು ಮಾತೆರಲ್ಲ ಮಿಗಿಲಾದ ಎನ್ನ ತೀರ್ಪುಗಾರರಾಯನಂಚಿನ ವೆಂಕಟೇಶ್ ಭಟ್ರು ಕೆ ಪೇಜಾವರ್ ಅಗ್ಲೆಲ್ಲ ಸ್ವಾಗತ ಮಲ್ತೊಂದು ಪಿಲಿತ ತಂಡದಗ್ಲೆಲ್ಲ ಸ್ವಾಗತ ಮಲ್ತೊಂದು ಜಾಸ್ತಿ ಪಾತೆರಂದೆ ಎನ್ನ ಈ ಸ್ವಾಗತ ಭಾಷಣ ಮುಕ್ತಾಯ ಅಲ್ಪೆ ಮಾತ ಕಲಾಭಿಮಾನಿಲೆಗ್ಲ ಪಿಲಿನಲಿಕೆ ಲೈಲೆ ತಪ್ಪಿರೋದು ಪಿರೋರ ನಿಕ್ಲೆ ಮಾತೆರೆಗ್ಲ ಸ್ವಾಗತ ಬಯಸೊಂದು ಬಹುಶಃ ಎಂಕಲ್ನ ಈ ಕಾರ್ಯಕ್ರಮ ಒಂದು ಉದ್ಘಾಟನೆ ಮಲ್ತಿನ ಉದ್ಘಾಟನೆ ಪಿರೋರ ಉಡಲ್ದಿಂದಿದ ಸ್ವಾಗತ ಮಲ್ತೊಂದು ಎನ್ನ ರಡ್ಡು ಪಾತೆರೆ ಮುಕ್ತಾಯ. ಜೈ ಹಿಂದ್ ಜೈ ತುಳುನಾಡು. ವೇದಿಕೆ ಮಾತ ಭಿನ್ನರ ಕಲೆಗೆ ಸಾಲುದ ಅಂಜನೆ ಪುರ್ಪದ ಮಾನದಿಗೆ ಮಲ್ಪಡು ಬಂದು ಇನ್ನು ಗುರುಕರ್ಲನ್ ಕೇನಂತಲ್ಲ ಐತೊಟ್ಟು ನಮ್ಮೊಟ್ಟಿಗೂ ಮಾಜಿ ಶಾಸಕರೇನ ಮೊಯ್ದೀನ್ ಬಾಬರ್ ಬರೋದಲ್ಲರೂ ವೇದಿಕೆ ಬರೋಡು ಬಂದು ಕೇನಂತಲ್ಲ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದಿತ್ತಿನ ಮೊಯ್ದೀನ್ ಬಾಬರ್ ಡಾಕ್ಟರ್ ಶಿವಶರಣ್ ಶೆಟ್ಟರು ವೇದಿಕೆ ಬರೋಡು ಎರಡು ಜನ ಗುರುಕರ್ನದು ಸೇರೊಂದು ವೇದಿಕೆ ಪನ ಭಿನ್ನರ ಕಲೆಗೆ ಸಾಲು ಪುರ್ಪ ಅಂಜನೆ ನೆಂಪುರ ಕಾಣಿಕದ ಮಾನದಿಗೆ ಮಲ್ಪಡು ಬಂದು ಕೇನೋದಲ್ಲ.
ಕಾರ್ಯಕ್ರಮವನ್ನು ಮುಂದುವರಿಸುತ್ತಾ ಪಿಲಿನಲ್ಕೆ 5ನೇ ಆವೃತ್ತಿಯನ್ನು ಉದ್ಘಾಟಿಸಿರುವಂತಹ ರಾಜ್ಯದ ಸಚಿವರಾಗಿರುವಂತಹ ಸನ್ಮಾನ್ಯ ಜಮೀರ್ ಅಹಮದ್ ರವರು ಈ ಕಾರ್ಯಕ್ರಮದ ಬಗ್ಗೆ ಹಿತೋ ನುಡಿಗಳನ್ನು ಆಡಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಿದ್ದೇವೆ. ಎಲ್ಲರಿಗೂ ನಮಸ್ಕಾರ. ಎಡ್ಡೆವಲಾರ ತುಳುಬರ್ಪುಂಜಿ ಎಡ್ಡೆವಲ. వంత ತುಳುಬರ್ಪುಂಡು ಆತ ಎಡ್ಡೆ ತುಳುಬರ್ಪುಂಜಿ ಎಂಚೆವಲಾರು ಎಡ್ಡೆವಲಾರ ಎಲ್ಲರಿಗೂ ನನ್ನ ನಮಸ್ಕಾರ. ನಾನಿವತ್ತು ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದಕ್ಕೆ ನನ್ನ ಸೌಭಾಗ್ಯ ಅಂತ ತಿಳ್ಕೊತೀನಿ. ಮಿಥುನ್ ರಾಯ್ ಬಗ್ಗೆ ನಾನು ಕೇಳಿದೆ, ಒಂದು 5 ವರ್ಷದಿಂದ ಭಾಳ ಒಳ್ಳೆ ಕಾರ್ಯಕ್ರಮ ಮಾಡ್ತಾ ಇದ್ದಾರೆ ಅಂತ ಹೇಳ್ಬಿಟ್ಟು ಪರ್ಸ್ನಲ್ ಅವರು ತಗೊಂಡು ಕಾರ್ಯಕ್ರಮ ಮಾಡ್ತಾ ಇದ್ದಾರೆ ಅಂತ ಹೇಳ್ಬಿಟ್ಟು ಕೇಳ್ಪಟ್ಟಿದ್ದೆ ನಾನು. ಹಾಗಾಗಿ ನನ್ನ ಆತ್ಮೀಯ ಸ್ನೇಹಿತರಾದಂಥ ಸಚ್ಚಿ ಅವರು ನಿನ್ನೆ ನಾನು ಮಂಗಳೂರು ಬಂದಾದಮೇಲೆ ನನಗನ್ನ ಇಲ್ಲ ನೀ ಈ ಕಾರ್ಯಕ್ರಮಕ್ಕೆ 5 ನಿಮಿಷಕ್ಕಾದರೂ ಬಂದು ಹೋಗ್ಬೇಕಂತ ನನಗೆ ಭಾಳ ರಿಕ್ವೆಸ್ಟ್ ಮಾಡಿಕೊಂಡ್ರು. ಇವತ್ತು ಈ ಕಾರ್ಯಕ್ರಮ ನೋಡ್ದಾದ್ಮೇಲೆ ಇಲ್ಲಿ ಹೋಗೋಕ್ಕೆ ಮನಸ್ಸು ಬರ್ತಾಯಿಲ್ಲ ನನಗೆ. ನಾನು ಏನಾದ್ರು ಮುಂಚೆನೇ ಗೊತ್ತಿದ್ದು ಈ ಥರ ಒಳ್ಳೆ ಕಾರ್ಯಕ್ರಮ ಅಂದರೆ ನಿಜವಾಗ್ಲೂ ನಾನು ಹೋಗ್ತಾ ಇರಲಿಲ್ಲ, ಸಂಜೆವರೆಗೂ ಇರ್ತಾಯಿದ್ದೆ. ಇಂಥ ಅದ್ಧೂರಿಯಾಗಿ ಕಾರ್ಯಕ್ರಮ ನಾನಂತೂ ಕಣ್ಣಾರೆ ಯಾವತ್ತೂ ನೋಡಿಲ್ಲ. ಮಿಥುನ್ ರಾಯ್ ಅವರೇ, ನಿಮಗೆ ಧನ್ಯವಾದಗಳು ಸಲ್ಲಿಸ್ತೇನೆ. ಒಳ್ಳೆಯ ಕಾರ್ಯಕ್ರಮ, ಭಗವಂತ ನಿಮ್ಗೆ ಒಳ್ಳೆಯದಾಗಲಿ. ನಾವೆಲ್ಲ ರಾಜ್ಯದಲ್ಲೇ 408ನೇ ದಸರಾನ ನಾವು ನಾಡಹಬ್ಬ ದಸರಾನ ನಾವು ಆಚರಿಸ್ತಾ ಇದ್ದೀವಿ. ಮೊದಲೇ ಆಗಿ ತಮಗೆ ನಾಡಹಬ್ಬ ದಸರಾದ ಶುಭಾಶಯನ ಕೋರೋಕ್ಕೆ ಬಯಸ್ತಾ ಇದ್ದೀನಿ. ಹಾಗಾಗಿ ಇವತ್ತು 9 ತಂಡನ ತಾವು ಆಯ್ಕೆ ಮಾಡ್ಕೊಂಡಿದ್ದೀರಾ. ಗೆಲ್ಲು ಸೋಲು ಒಂದು ಆಟದಲ್ಲಿ ಇದ್ದೇ ಇರ್ತದೆ. ತಾವು ಜಡ್ಜ್ಗಳು ಕೂತಿದ್ದೀರಾ, ಆ ಜಡ್ಜ್ಗಳು ಅವ್ರಿಗೆ ಗೊತ್ತು ಇದು ಹೆಂಗೆ ನೀವು ಐಡೆಂಟಿಫೈ ಮಾಡ್ತೀರಾ, ಯಾವ ಥರ ಮಾಡ್ತೀರಂತ ತಮ್ಗಳು ಗೊತ್ತಿರೋದು. 9 ತಂಡ ಇದೆ. ತಮ್ಮದಲ್ಲಿ ಯಾರನ್ನ ಒಬ್ಬರು ಮಾತ್ರ ಗೆಲ್ಲಕ್ಕೆ ಸಾಧ್ಯ. ಎಲ್ಲರಿಗೂ 9 ತಂಡಕ್ಕೂ ನಾನು ಹೃದಯದಿಂದ ಆರ್ಥಿಕ ಶುಭಾಶಯನ ಕೋರಿ ಯಾರನ್ನ ಗೆಲ್ಲಿ ಒಬ್ರಿಗಂತೂ ಒಂದು ಶುಭಾಶಯನ ಕೋರಬೇಕಾಗ್ತದೆ. ಶುಭಾಶಯನ ಕೋರಿ ಯಾರು ಫೈನಲಲ್ಲಿ ಗೆಲ್ತಾರೆ ಅವರು, ನೀವು ಏನು ಬಹುಮಾನ ಇಟ್ಟಿದ್ದೀರ ನನಗೆ ಗೊತ್ತಿಲ್ಲ, ನನ್ನ ಕಡೆಯಿಂದ ಒಂದು 50,000 ರೂಪಾಯಿ ಬಹುಮಾನ ಗೆಲ್ಲೋ ಟೀಮ್ಗೆ ನನ್ನ ಕಡೆಯಿಂದ ಕೊಡಬೇಕು ನೀವು ಹೇಳ್ತಾ. ಭಗವಂತ ತಮಗೆಲ್ಲ ಒಳ್ಳೆಯದಾಗಲಿ ಅಂತ ನಾನು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ಮಾತೆ. ವಂದನೆಗಳು. ನಮ್ಮೊಂದಿಗೆ ರವಿಶಂಕರ್ ಶೆಟ್ಟರ್ ಬತ್ತ ಸೇರಿದ್ರೆ ಅರೆಲ್ಲ ಎದುಕೊಂಡೊಂದು ಅರೆಗ್ಲ ಶಾಲದ ಮಾನದಿಗೆ ಮಲ್ಪಡೊಂದು ಮಿಥುನ್ ರೈಕಲ್ಡ ಅಂಜನೆ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ಕೇನೊಂದಲ್ಲ ಈತ ನಮ್ಮದು ಮದಿಗಡೆ ನಮ್ಮ ಮಾಧ್ಯಮದ ಮಲ್ಲಣ್ಣೆ ಮನೋರಣ್ಣೆ 2 ಪಾತ್ರ ಬಂದಿಕೇನೊಂದಲ್ಲ. ಗೌರವಾನ್ವಿತ ಸಚಿವರಾಗಿರುವಂಥ ಜಮೀರ್ ಅಹಮದ್ ಅವರೇ, ನಮ್ಮೆಲ್ಲರ ಬಹಳ ನೆಚ್ಚಿನ ಗೆಳೆಯ ಮಿಥುನ್ ರೈ ಅವರೇ, ವೇದಿಕೆಯಲ್ಲಿರುವಂಥ ಎಲ್ಲರ ಹೆಸರು ಹೇಳ್ತಾ ಇಲ್ಲ, ಎಲ್ಲ ನನ್ನ ಆತ್ಮೀಯ ಬಂಧುಗಳೇ ಮತ್ತು ಗೌರವಾನ್ವಿತರೆ. ಕನ್ನಡ ಡಾವೇ ತುಳುಟೆ ಅಲ್ಲೇ ತುಳುಟು ಪಾತ್ರ ಪಂಡರಿ ಅನ್ನ ತುಳು ಅಂತ ಕುಡ್ಲದ ತುಳು ನಮ್ಮ ನವೀನ್ ನಕಲ್ ಮಾತ ಪಾತ್ರಂಜಿನ ಪೊರ್ಲು ತುಳು ತಾಂಡ ಎಂಚಿನಾಡಲ್ಲ ಸುರುಕು ಈ ಮಿಥುನ್ ರೈ ಒಂಜಿ ಮಲ್ತಿನ ಸಾಧನೆ ಕರಿನ 5 ವರ್ಷದಿಂಚಿ ಏರ್ಲ ಒಂಜಿ ಯೋಚನೆ ಮಲ್ಪಂದಿನ ಶೈಲಿಡು ನಮ್ಮ ನಾಡಿದ ಸಂಸ್ಕೃತಿನ ಬಿಂಬಿಸಾವನಂಚಿನ ಬೇಲೆ ಆರು ಮಲ್ಪಂದುಲ್ಲೇರು. ಆರು ಒಂದು 5 ಇಂಚಿನ ನೂದು ಮುಟ್ಲ ಪೋವಡು, ಆ ನೂದು ಮುಟ್ಲ ನಮಗೆ ಎಷ್ಟಾದೆ ಬರ್ಪಂದಾರಡ ಪಂಡದು ಪ್ರತಿ ವರ್ಷಲೇ ಈ ಕಾರ್ಯಕ್ರಮ ನಡತೊಂದು ಬರಡು. ಆತ್ಮೀಯರೇ, ನಾನು ಒಂಜಿ ಎಲ್ಲಿಯ ಸಂಗತಿಯಾದ ಪನ್ನಾಗ ಯಾನು ಇಡೆಗೆ ಬನ್ನಾಗ ಯಾನು ದುಮ್ದಾನಿ ಪಂಡೆ ಮಿಥುನ್ ಅಣ್ಣಡ ಎಂಕ್ ಮೋಸ್ಟ್ಲಿ ಬರ್ರೆ ಅವಂದು ಎಂಕ್ ಒಂಚೂರು ಕಾರ್ ಪ್ರಾಬ್ಲಮ್ ಉಂಡು. ಐ ಕಾರ್ ಬಂಡೇರು ಈರು ಎಂಚಲ ಬಲ್ಲೆ 10 ನಿಮಿಷ ತುಯ್ಯರಡ ಈರು ಬೊಕ್ಕ ಪಿಲಿ ನಲ್ತದೇ ಬೋಪರಿ ರಾತ್ ಬೇಗ ಆಯ್ತಾ ರಿಕವರಿ ಬರ್ಬಂಡರು ಮೂಲ್ ತೂನ ಗಂಚನೆ ಉಂಟು ಅಲ್ತ ಪೆಟ್ಟಿಗೆ ನಗರ ನಲ್ಕ ಬಂದೆ ಅಪ್ಪ ನಂಗೆ ಹಳ್ಳಿಡ್ ಮಾತ ತೋಂದಿತ್ತು ನಕಲು ಎಂಕಲು ಒಂಜಿ ಮಲ್ಲ ವಿಷಯನಾಗಿ ಈ ಪಿಲಿ ವೇಷದ ಅಂಚಿನ ಒಂಜಿ ಪರಂಪರೆಗೆ ಈ ನಮ್ಮನಿದ ಒಂಜಿ ಯಾನು ಮೂಲ ಉಲಾಯ ಬನ್ನಾಗ ಎಂಕೊರ ತತ್ತದು ಯಾನು ಕಲ್ಕತ್ತಾದ ಈಡನ್ ಗಾರ್ಡನ್ಸ್ಗೆ ಪೋಯಿಂದ ಆಯ್ನಿ ಮಾರ್ರವರ ಸತ್ಯಲ ಬಂದು ಪೆನ್ ಕಲ್ಕತ್ತಾದ ಈಡನ್ ಗಾರ್ಡನ್ಸ್ಗೆ ಹೋದಾಗ ಆಯ್ತು ನನಗೆ ಇಲ್ಲೇ ಅಟ್ಮಾಸ್ಫಿಯರ್ ನೋಡಿದರೆ ಇದನ್ನು ಒಂದು ಈ ಥರ ಇನ್ನೊಂದು ವಿಶೇಷ ಅಂದರೆ ಕಳೆದ ವರ್ಷ ಕೂಡ ಹಾಗೆ ನಮ್ಮ ಸಹೋದರಿಯರು ಬಂದಿರುವಂಥ ಸಂಖ್ಯೆ ನೋಡಿ. ಈ ಹುಲಿ ವೇಷಕ್ಕೆ ಎಂಥ ಭವಿಷ್ಯ ಅನ್ನೋದಕ್ಕೆ ಆ ಸಹೋದರಿಯರಿಗೆ ಭಾಳ ವಿಶೇಷವಾದಂಥ ಅಭಿನಂದನೆ. ನಮ್ಮ ಏಪಲಲ್ಲ ಅಂಜೋಕ್ಲು ಪಿಲಿತ ವೇಷದೊಟ್ಟಿಗೆ ಏಪಲ ಉಲ್ಲ ಪಿಲಿತೆ ಒಂಜ ಪಿಲಿ ವೇಷ ಪಾಡ್ನಕ್ಲೊಟ್ಟು ಉಂತುವ ನಮ್ಮ ಇತ್ತೆ ಪೂರ ಸಿನಿಮಾಡ್ಲ ಪಿಲಿ ವೇಷ, ಪೂರ ರಿಯಾಲಿಟಿ ಶೋಲಡ್ಲ ಪಿಲಿ ವೇಷ ಐತ ನಡುಟು ಇನಿ ಮಿಥುನ್ ರೈ ಕುರಿಪಿನಂಜಿನ ಬಹುಮಾನ ಸುರುತ್ತ ಬಹುಮಾನ 2.5 ಲಕ್ಷ ರೂಪಾಯಿ. ನಮ್ಮ ದೇಶದ ರಿಯಾಲಿಟಿ ಶೋದ ಕಾಂಪಿಟೇಷನಲ್ಲಿ ಇತ್ಮಲ್ಲ ಸ್ಪರ್ಧೆದ ಮೊತ್ತ ಐದು ಆಡ್ಬೇಕ 1.5 ಲಕ್ಷ ಆಡ್ಬೇಕ 50,000 ಆಡ್ಬೇಕ ಬೇತೆ ಪರಂಪರೆದ ವೇಷಗೂ ಆಡ್ಬೇಕ ನಮ್ಮ ಮುಡಿದಿರ್ತನಕ್ಲೆ ಮಾತ ಬಹುಮಾನ ಐತ ನಡುಟು ನಮ್ಮ ಓಲ್ಪೊಂಡ್ಲ ಆರಿಗೊಂಜಿ ಪುದರುಂಡು ಜಮೀರ್ ಅಹಮದ್ ಬತ್ತೆರಡ ಅಲ್ಪ ಒಂಜಿ 50,000 1 ಲಕ್ಷ 2 ಲಕ್ಷ ಕೊರೊಂದೆ ಬೋಪಿರ ಆರು ಪಂಪಿನ ಒಂಜಿ ಪರಂಪರೆ ಉಂಡು ಅವೆಲ್ಲ ನೀ ಮೂಲು ಸತ್ಯ ಮಲ್ತೇರು ಸುರುಕೆ ಪಂತಂಡ 50,000
ಐದು ಕೊಡಂಜಿ 0 ಸೇರ್ಸಾದವ್ರು ಇಂಚಿದ ಬರೀಟ್ 5 ಲಕ್ಷ ಆತವು ನಾನು ಬರ್ಪಿಸಲಿಲ್ಲ ಆರು ಬರ್ಪರೆಂದು ಪಡೆದು ಈತು ಜನ ನಿಕ್ಲೆ ಮಾತ ನವರಾತ್ರಿ ಉತ್ಸವದ ಪೊರ್ಲುದ ಶುಭಾಶಯ ಆಡ್ ಬೊಕ್ಕ ಪಿಲಿವೇಷ ನಮ್ಮ ಜಿಲ್ಲೆಡೆ ಏತು ವರ್ಷದಿಂಚಿ ಉಂಡುಂದತ್ತು ಅವು ಮಸ್ತ್ ವರ್ಷದಿಂಚಿ ಉಂಡು ಐ ಥಿಂಕ್ ಟುಡೇ ದ ಡಾಕ್ಯುಮೆಂಟ್ರಿ ಈಸ್ ಬೀಂಗ್ ಮೇಡ್ I think people from BBC and National Geographic Channel has also come. On behalf of Mangaloreans and Mithun, I thank all the media people, our own media people, and from Delhi, Bombay, and especially BBC and National Geography. I welcome to you, and I thank you very much on behalf of Mithun Rai to being recording the documentary of the Tiger Dance. Atmere. ಇನಿ ಎಂಗೊತ್ತುಂಡು ಮಾತಾವಿತ ಬಯ್ಯಾನಗ ಮೂಲ ಕಾರ್ದಿವರ ಜಾಗ ಪೂಜೆ ಆತ ಜನ ಸೇರ್ವೇರು ಒಂದು ಪೂರ ಒಂದು ಏಕ ವ್ಯಕ್ತಿನ ಧೈರ್ಯ ಒಂದು ಪಿಲಿಕ್ಲೆಡು ಬಾರಿ ಮಲ್ಲ ಪಿಲಿ ಮಾಮಲ್ಲ ಪಿಲಿ ನಮ್ಮ ಮಿಥುನ್ ರೈ ಪಂಡೊಂದು ಎಂಕೊಂಜಿ ಮಲ್ಲ ಅವಕಾಶ ಕೊರಿಯರು ನವೀನನ ಬಗ್ಗೆ ಪಣ್ಯಟಿ ಎಂಕಿ ಯಾನವು ಅಂದ ಎಂಕ 2-3 ಸರಿ ಕೇನೋಡ ಅಂಚ ಆತ ಪ್ರೀತಿ ಮಾತೆರ್ಲ ವೇದಿಕೆ ಎಂಕ್ ಮಾತೆರ್ಲ ಪರಿಚಿತರು ಮೋನಾಕನೇ 8 ವರ್ಷದಾರು ಮೊಯ್ದೀನ್ ಬಾವಲೆ ಅಲ್ಲ ಪೂರ ಕ್ರಿಕೆಟ್ ಒಟ್ಟುಗುಲ್ಲ ಅಂಚನೆ ನಮ್ಮ ಪೇಜಾವರ್ ಮೂಲ್ ತುಂಡ ನಮ್ಮ ಶಹೀದ್ ಮೆಟವತ್ನ ನಮ್ಮ ಬಾರಿ ಮಲ್ಲ ಮಿತ್ರರು ಪೂರ ಈ ಘಟನೆ ಉಂಡತೆ ಅಡಿ ಬೊಕ್ಕ ಯೂಟೀನ್ ನಮ್ಮ ಇಫ್ತಿ ಇಂದಲೇ ಪುನಾರೇನು 8 ವರ್ಷದ ದಿಂಚಿ ಆ ಜವನ ಜಡ್ಡ ಬೆಲೆ ಮಲ್ತೊಂದುಲ್ಲೇರು ಅಡಿ ಬೊಕ್ಕ ನಮ್ಮ ಡಾಕ್ಟರ್ ಶಿವಲ್ ಉಳ್ಳತ್ತೆ ಶಿವಲ್ ಯಾನ್ಲ ಆರ್ನ ಟೀಮಿಡಿ ಯಾನ್ಲ ರಿಮೆಂಬರ್ ನಮ್ಮ ಟಿವಿಡಿ ಯಾನ್ಲ 6 ಎಂಕ ಮಸ್ತ್ ಅವಕಾಶ ಕೊರೊಂದು ಬೈದಾರೆ ಒಂದು ಮಾತೆರ್ಲ ಒಟ್ಟಾಗಿ ನಂಚಿನ ಸಂದರ್ಭ ನಾನು 2 ನಿಮಿಷ ಜಾಸ್ತಿ ಪಾತೇರೆ ಅಂಚ ಎಡ್ಡೆ ಪಾತೆರಡ ಮನಸ್ಸು ಹಿಡ್ತೀವನ್ಲೆ ಜಾಸ್ತಿ ಪಾತೆರಡ ಮದತ್ತು ಬಿಡ್ಲೆ ಅಂಚ ಪೂರ ಪಣದು ಮತ್ತ ಬೊಕ್ಕರ ಮಿಥುನ್ ನನ್ನ ಮಿತ್ತು ನಲ್ಲ ನಮ್ಮ ಜಿಲ್ಲೆದ ಪರಂಪರೆ ಈ ಇಂಚನೆ ಮುಂದುವರ್ಸೊಂದು ಪೋಲೆ ದೇವಿನ ವಾಹನ ಪಿಲಿಯಾದ ಆ ರಕ್ಕಸರಿನ ಸಂಹಾರ ಮಲ್ತನೆ ಹಿಡ್ದು ಅವರ ಪಿಲಿ ವೇಷದೊಂದು ಪರಕೆದ ರೂಪ ಬರೋಂದಿತ್ತರು ಕೆಲವು ಇಲ್ಲದಕ್ಕೂ ಪರಕೆದ ಲಕ ದೇವಿಗೆ ಪ್ರಾರ್ಥನೆ ಕೊರೊಂದಿತ್ತರು ಅದ್ರ ಬಗ್ಗೆ ನಮ್ಮ ಸಂಸ್ಕೃತಿದ ಒಂಜಿ ಭಾಗ ಅದು ಈ ಪಿಲಿವೇಷ ಐತೆ ಅಂತಾರಾಷ್ಟ್ರೀಯ ಮನ್ನಣೆಗಳ ಪಾತ್ರ ಆತನು ಐಕಿನಿ ಮಿಥುನ್ ರೈನ ಈ ಕಾರ್ಯಕ್ರಮ ಬಾರಿ ಶೋಕದ ಕಾರ್ಯಕ್ರಮ ಬೊಕ್ಕರ ನಿಕ್ಲೆ ಮಾತೆರೆಗಳ ಅಭಿನಂದನೆ ಕೊರದು ನಮ್ಮ ಮಾತೆರೆಗಳ ಪೊರ್ಲುಡಿ ಕಾರ್ಯಕ್ರಮ ಪೂರ್ತಿ ತೂಕ ಪಂದು ವಿಶೇಷವಾದ ಸಚಿವರಿಗೆ ಅವ್ರನ್ನ ತುಳುಕುಲ ಬಾರಿ ಶೋಕ ತುಳು ಪಾತಿವ್ರಿಗೆ ಗೊತ್ತೊಂಜಿದ್ ಪಂಡ್ಲ ಅಂಚ ಅದು ಆರೋಗ್ಯ ವಿಶೇಷ ಅಭಿನಂದನೆ ವೇದಿಕೆ ಗಣ್ಯ ಮಹನೀಯರು ಕೆಲವರನ್ನು ಪುದರ್ ಬಿಡುತ್ತೆ ಅಕಲ ಕ್ಷಮೆ ಕೇಳಿದು ಮಾತೆರೆಗಳ ದೇವರೆಡ್ಡೆ ಮಲ್ಪಡು ನಮಸ್ಕಾರ. ಸೋಲ್ಮೇಲು ದಯವಿಟ್ಟು ಒಂದು ಕಾರ್ಯಕ್ರಮವನ್ನು ನೆರವೇರಿಸಿಕೊಡ್ಬೇಕಾಗಿ ಮಾನ್ಯ ಸಚಿವರ ಹತ್ರ ಕೇಳಿಕೊಳ್ತಾ ಇದ್ದೇನೆ. ರವಿ ಕಟ್ಪಾಡಿ ದಯವಿಟ್ಟು ವೇದಿಕೆ ಬರಡು. ರವಿ ಕಟ್ಪಾಡಿ ದಯಬಂಡ ನಿಕಲೆ ಮಾತೆರೆಗಳ ಪಲವು ಇತ್ತಿನಾರು ಕರೆನೆ ಕೆಲವು ವರ್ಷದಿಂಚಿ ಉಡುಪಿದ ಅಷ್ಟಮಿದ ಪೊರ್ತುಡು ವೇಸಪಾರ್ದು ಆ ವೇಸಪಾರ್ದು ಎಂಚಿನ ಕಾಸು ಬರ್ಪಣ ಮಾತ ಕಾಸನ್ನ ಸೀಕ್ ಸಂಕಡೋಡು ನರೆಲೊಂದು ಬರೆಲೊಂದು ಪುಂಚಿತ್ತಿನ ಜೋಕುಲ್ನ ಮರ್ದಗ ಬೋಡಾದ ಅವರ ಕೊರೊಂದುಲ್ಲರೆ ರವಿ ಕಟ್ಪಾಡಿ ಯಾಕಡೆ ಮಲ್ಲಕನೆ ವೇಷಪಾರ್ದು ಬರ್ಪಿನ ಆ ಕಾಸನ್ನು ಮಾತೆರೆಗ್ಲ ಆ ಜೋಕುಲೆಗೆ ಸೀಕ್ ಸಂಕಟದ ಇತ್ತಿನ ಜೋಕುಲೆಗೆ ರವಿ ಕಟ್ಪಾಡಿ ಅನ್ನುವಂತಹ ಒಬ್ಬ ಸಾಧಕರು ಅವರ ಬಗ್ಗೆ ಮಾನ್ಯ ಸಚಿವರಿಗೆ ಹೇಳುವುದಾದ್ರೆ ಕಳೆದ ಕೆಲವರು ವರ್ಷಗಳಿಂದ ಉಡುಪಿಯ ವಿಟ್ಲಪಿಂಡಿಯ ಸಂದರ್ಭದಲ್ಲಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಯ ಸಂದರ್ಭದಲ್ಲಿ ವೇಷವನ್ನು ಧಾರಣೆ ಮಾಡಿಕೊಂಡು ಕೂಡ ವಿಶೇಷವಾದಂತಹ ವೇಷಗಳು ಆ ವೇಷ ಧಾರಣೆ ಮಾಡಿ ಬರುವಂತಹ ಸಂಗ್ರಹವಾದ ಹಣದಿಂದ ಬಡ ಮಕ್ಕಳ ಚಿಕಿತ್ಸೆಗಾಗಿ ಆರೋಗ್ಯದ ಸಮಸ್ಯೆಯ ಆ ವಿದ್ಯಾರ್ಥಿಗಳ ಚಿಕಿತ್ಸೆ ಕೊಡ್ತಾ ಇದ್ದಾರೆ. ಅವರಿಗೆ ಸಮ್ಮಾನ ಮಾಡ್ತಿರುವಂತಹ ಜಮೀರ್ ಅಹಮದ್ ಅವರ ಬಗ್ಗೆ ಕೂಡ ಒಂದು ಮಾತನ್ನು ಹೇಳಿ ಮೊನ್ನೆ ಏಡ್ಸ್ ಸಂತ್ರಸ್ತ ಜನರಿಗಾಗಿ ಸಹಾಯ ಮಾಡುವಂಥ ಒಂದು ಸೇವಾ ಸಂಸ್ಥೆ ಸ್ನೇಹಹಸ್ತ ಸಂಸ್ಥೆಗೆ 10 ಲಕ್ಷ ರೂಪಾಯಿಯನ್ನು ಕೂಡ ನೀಡಿದ್ದಾರೆ. ಅಂತಹ ಜಮೀರ್ ಅಹಮದ್ ರವರು ಇದೀಗ ರವಿ ಕಟ್ಪಾಡಿ ಅಂತಹ ಒಬ್ಬ ಸಾಧಕರಿಗೆ ಸಮ್ಮಾನವನ್ನು ಮಾಡ್ತಾ ಇದ್ದಾರೆ. ಮಲ್ಲ ತಾಟಿ ಪಡ್ ಬಂದಿಲ್ಲ 5 ವರ್ಷದ ಇಂಚಿ ಅರೆಗೆ 50,000 ಪನವದ ಒಂಜಿ ಸಹಕಾರವನ್ನು ಈ ಪೊರ್ತುಡು ಮಿಥುನ್ ರೈಕುಲು ಮಲ್ತೊಂದುಲ್ಲೆರ್. ರವಿ ಕಟ್ಪಾಡಿ ಅದೇ ರೀತಿ ಮಾನ್ಯ ಸಚಿವರು ಈ ಒಂದು ಕಾರ್ಯಕ್ರಮವನ್ನು ನೋಡಿ ಸಂತುಷ್ಟರಾಗಿ ಮಿಥುನ್ ರೈ ಅವರ ಸಾಧನೆಯನ್ನು ಕೊಂಡಾಡಿ ಅವರಿಗೆ ಸನ್ಮಾನವನ್ನು ಮಾಡ್ತಾ ಇದ್ದಾರೆ. ಯುವ ಸಾಧಕ ಮಿಥುನ್ ರೈ. ಮಿಥುನ್ ರೈ ಖಂಡಿತವಾಗಿ ಅದೊಂದು ಸಾಮಾನ್ಯ ಸಾಧನೆ ಅಲ್ಲ. ಹಲವಾರು ಲಕ್ಷ ರೂಪಾಯಿಗಳನ್ನು ಖರ್ಚು ಮಾಡಿಕೊಂಡಂತ ಒಂದು ಬೃಹತ್ ಕಾರ್ಯಕ್ರಮವನ್ನು ಮಾಡ್ತಾ ಇದ್ದಾರೆ. ಮಾತೆರೆಗಳ ಸೋಲ್ಮೇಲು
ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರ್ಯ ಮಿಥುನ್ ರೈ ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿಚ್ಚಿತ್ತಿನ ಎಚ್ಚಲ್ಮೆ ಪುಗಾರ್ತೆ ಪುನಚ್ಚಿತ್ತಿನ ನಮ್ಮ ಟಿವಿದ ಸೇರಿಗೆಡು ಮೂಡ್ದು ಬರಂದು ಪುಂಚಿತ್ತಿನ ಪಿಲಿನಲಿಕೆ ರಡ್ಡು ಸಾರತ್ತ ಪದ್ದೆಡ್ಮ ಪಿಲಿನಲಿಕೆದ ಎಸಲ್ ಐನೆತ್ತ ಕಡೀರ ಸಂಚಿಗೆ ನಿಕಲಿನ ಮಾತಿರಲ್ನ ಮೋಕೆದ ಉಡಲ್ ಎದುಕೊಂದಲೆ ಬಂದಲೆ ಐನು ಪನ್ಪಿನ ಶಬ್ದಗೆ ತುಳುವ ಬದುಕಡು ವಿಶೇಷವೈನ ಮಾನಾದಿಗೆ ಉಂಡು ನಮ್ಮ ತುಳುವೆರ ವಿಶೇಷವಾದ ಪ್ರಕೃತಿ ಆರಾಧಕರು ಪ್ರಕೃತಿ ಪನ್ಪಿನಲ ಐನ ತತ್ವ ಅವಿನೆ ಪಂಚಭೂತಲು ಒಂದು ಪನ್ಪ ಆ ಪಂಚಭೂತಲನೆ ದೇವೇರು ಪಂದ ಆರಾಧನೆ ಮಲ್ಪುನೋಕಲು ನಮ್ಮ ಪಂಚವರ್ಣದ ಮಣ್ಣು ಎಂದು ಪನ್ಪ ನಾಗಾರಾಧನೆ ತುಳುಂದಂಡ ಐಟ್ ಪ್ರಕೃತಿ ಸಹಜವಾಯಿನ ಚಿತ್ತಿನ ಐನು ಬಂಡಲೆಯನ್ನು ಗಲಸುವ ಬೊಲ್ದು ಕಪ್ಪು ಕೆಂಪು ಮಂಜೋಲು ಅಂಚನೆ ಪಚ್ಚ ಐನು ವರ್ಣೋಲು ಅಲ್ಪಲ ಉಂಡು ನಮ್ಮ ಪಂಚೇಂದ್ರಿಯ ಅಂದು ಪನ್ಪ ಪಂಚೇಂದ್ರಿಯ ಪಂಡ ಕಣ್ಣು ಮೂಕು ಕೆಬಿ ನಾಲೈ ಪಕ್ಕ ಚರ್ಮ ಐತ ಒಟ್ಟುಗು ಪಂಚಮಂ ಕಾರ್ಯಸಿದ್ಧಿ ಪನ್ಪಿನ ಚಿತ್ತಿನ ಪಾತೆರೆಲ್ಲ ಉಂಡು ಈ ಪಿಲಿನಲಿಕೆ 5ನೇ ವರ್ಷದ ಒಂಜಿ ಏಲ್ಯ ಗಲ್ಗೆಡು ಉಂಡು ಪರ್ವಕಾಲಡುಂಡು ಬದಲೆ ಈ ಒಂಜಿ ಪಿಲಿ ನಲಿಕೆದ ಈ ಎಸಲಗಳ ನಿಕಲಿನ ಮಾತಿರೆಲ್ನ ಅರ್ತಿ ಪಿರಿತಿದ ಮೋಕೆದ ಅರಣಿಗೆದ ಉಡಲ್ಡ್ ಎದುಕೊನೊಂದು ಕಡೀರ ಸಂಚಿಗೆ ಒಂಜಿ ವಿಶೇಷ ಉಂಡು ದಯಪಂಡ ನಮ್ಮ ಕುಡ್ಲದ ದಸರಾ ಇನ್ನಿ ಲೋಕ ಮಾನಾದಿಗಿಂದ ತಂದು ಅಂಚಿತ್ತಿನ ಕುಡ್ಲದ ದಸರದ ಆ ಭವ್ಯವಾಯಿನ ಅಂಚಿತ್ತಿನ ಶೋಭಾ ಯಾತ್ರೆಡ್ ಸುರೂತ್ತ ಪಂತೆಡ್ ಉಂತುನ ಒಂಜಿ ಪಿಲಿತ ಕೂಟವು ಒಂದು ಪಂಡ ಮಂಜಲ್ ಬೈಲ್ ಕೂಟ ಬಂದುಲೆ ಮಂಜಲ್ ಬೈಲ್ ಪಿಲಿತ ಕೂಟದ ಕುಲಿ ಈ ವೇದಿಕೆಗೆ ಬರ್ರೆವಲೇರು ಅಕ್ಕಲು ಬರ್ಪಿನೆಡ್ದು ದುಂಬು ಅಕಲ್ನ ಚಾತುರ್ಪು ಎಂಚಾಂಡು ಅಕಲ್ನ ಪಿಲಿ ನಲಿಕೆದ ಪೊರ್ಲು ಪೊಲಿಕೆ ಎಂಚೊಂಡು ಪನ್ಪಿನೇನು ಜತ್ತದು ತೂಂಕುದು ಅಜತ್ತದು ಅಂಚಿ ದಂಗಂದಿಲಂಚ ಇಂಚಿ ಮಾಲಂದಿಲಂಚ ಕುಡಂಜಿ ಮರ್ಗಿಲಗಿಡು ತೊಲಂಕಂದಿಲಕ ತೀರ್ಪು ಕೊರ್ರೆ ನಮ್ಮೊಟ್ಟಿಗೂ ಮೂಜಿ ಜನ ಕುಲ್ದೇರು ಒಂಜಿ ಕೂಟ ನುಂಡು ಮಲ್ದಿನ ಚಿತ್ತಿನ ಲಟ್ಟ ಜವನೆ ಜಕ್ಕಡು ಜವನೆ ಮಿಥುನ್ ರೈಕುಲು ಅಂಚನೆ ತುಳುನಾಡ್ದವರಿ ಪೆರಿಯ ಬಾರಿ ವಿದ್ವಾಂಸರೇನ ಕೆ ಪೇಜವರ್ ಐತ ಒಟ್ಟುಗು ದೇಹದಾರ್ಡ್ಯ ಪಟ್ಟುಲ ಅಂದು ಪಿಲಿತ್ತ ಮಲ್ಲ ಕಲಾವಿದೆಲ ಅಂದು ಸುಮಾರು ವರ್ಷ ಪಿಲಿ ಏಸ ಪಾಡ್ದು ನಲ್ತಿ ದಿನಾರು ಅಂಚನೆ ದೇಹದಾರ್ಡ್ಯ ವಿಭಾಗಡು ರಾಷ್ಟ್ರೀಯ ಮಟ್ಟದ ತೀರ್ಪುಗಾರರ ನೆಟ್ಟು ಒರಿಯಾದುಪ್ಪುನ ಚಿತ್ತಿನ ಪಾವಂಜದ ವೆಂಕಟೇಶ್ ಭಟ್ರ ನಮ್ಮೊಟ್ಟುಗುಲ್ಲೇರು ಮೂಜಿ ಜನಲ ನಿಗಲ ಮಾತಿನ ಪರವಾದ ಮೋಕೆಡೆದುಕೊಂದಿಲ್ಲ ಅಂಚನೆ ಈ ನಡುಟೆ ಬೇತೆ ಕೆಲವು ತೀರ್ಪುಗಾರರಲ್ಲೇರು ಅಕಲು ತೀರ್ಪು ಮಾತ್ರ ಕೊರ್ಪೆರು ಆ ಪ್ರದರ್ಶನದ ಬಗೆಟ್ ಮೊಗಲು ಮೂಜ್ ಜನ ಮಾತ್ರ ಅಕಲ ವಿಚಾರವನ್ನು ಪಟ್ಟನ್ವೇರು ಬಂದಲೆ ಕೈ ಒಟ್ಟು ಮಲ್ತಲೆ ಎದುಕೊನಗ ಮಂಜಲ್ ಬಾಯಿಲ್ ಪಿಲಿತ ಕೂಟದ ಕಲೆ
2 ನಿಮಿಷ ಮಾತ್ರ, ಅಕೇರಿದ 2 ನಿಮಿಷ. పిలినలికే 2017 ఎసల్ ఐనెత్త కడీర చాతుర్పును తోజన చితిన ಮಂಜಲ್ ಬೈಲ್ ಪಿಲಿತ ಕೂಟದ ಕಲಿಂಜಿ ಮಲ್ಲ ತಾಟಿ ಸುರ್ಕಾದ ಕೊರ್ಕ ಸೋಲ್ಮೇಲು ತೀರ್ಪುಕೇನು ದುಂಬು ಬಂಧುಗಳೇ, ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗೆ ರಾಜ್ಯದ ಆಹಾರ ಮತ್ತು ನಾಗರಿಕ ಪೂರೈಕೆ ಇಲಾಖೆಯ ಸಚಿವರಾಗಿರುವಂಥ ಸನ್ಮಾನ್ಯ ಜಮೀರ್ ಅಹಮದ್ ಅವರಿದ್ದಾರೆ. ಅವರನ್ನು ನಿಮ್ಮೆಲ್ಲರ ಪರವಾಗಿ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಿದ್ದೇನೆ. ಅದೇ ರೀತಿ ವಕ್ಫ್ ಬೋರ್ಡ್ನ ಅಧ್ಯಕ್ಷರಾಗಿರುವಂಥ ಸನ್ಮಾನ್ಯ UK ಮೋಹನ್ ಅವರಿದ್ದಾರೆ. ಅವರನ್ನು ಕೂಡ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಯಿಂದ ಸ್ವಾಗತಿಸ್ತಿದ್ದೇನೆ. ಅಂಜನೆ ರಾಜೀವ್ ಗಾಂಧಿ ವಿಶ್ವವಿದ್ಯಾನಿಲಯದ ಸೆನೆಟ್ ಸದಸ್ಯರಾಯನ ಡಾಕ್ಟರ್ ಇಫ್ತಿಕಾರ್ ನಮ್ಮೊಟ್ಟುಗುಲ್ಲೇರ ಅರೆಲ್ನ ನಿಕಲ ಮಾತೇರ ಪರವಾದ ಮೋಕಿಡದಕ್ಕೂ ಇಫ್ತಿಕಾರನ ಬಗೆಟ್ಟು ನಿಕಲೆ ಮಾತಾಡ ಗೋತುಪ್ಪರ್ಯಾವ ನಮ್ಮ ಉಸ್ತುವಾರಿ ಮಂತ್ರಿಲಯನ UT ಖಾದರ್ ಮೇರ್ನ ಮೆಗ್ಗೆ ಡಾಕ್ಟರ್ ಇಫ್ತಿಕಾರ್ ಅಂಚನೆ ಮಾಧ್ಯಮದ ಒಂದು ಮಲ್ಲ ಪಲಯಂದ ಪನ್ಪ ದೇಪಂಡ ಏರಿಯಾ ಮಾಧ್ಯಮದ ಕಲ್ಪನಕುಲುಲ್ಲೇರಂದ ಸುರುಕಾದ ಕೇಂದ್ರ ಬೋಪಿನಿ ನಮ್ಮ ಮನೋರಣ್ಯಂದ ಪನ್ಪ ಮನೋಹರ್ ಪ್ರಸಾದ್ ಉದಯವಾಣಿ ಪತ್ರಿಕೆದ ಮಂಗಳೂರು ವಿಭಾಗದ ಸುದ್ದಿ ವಿಭಾಗದ ಮುಖ್ಯಸ್ಥರೇನ ಮನೋಹರ್ ಪ್ರಸಾದರ ನಮ್ಮೊಟ್ಟುಗುಲ್ಲ ರೆನಲ್ ನಿಕಲ ಮಾತೇನ ಪರವಾದ ಮೋಕೆಡೆ ಎದುಕೊನೊಂದಿಲ್ಲ ತೀರ್ಪು ಕೆನ್ನೆರ್ ದೊಂಬು ನಮ್ಮೊಂದಿಗೆ ರಾಜ್ಯದ ಸಚಿವರಾಗಿರುವಂಥ ರಾಜ್ಯದ ಆಹಾರ ಮತ್ತು ನಾಗರಿಕ ಪೂರೈಕೆ ಇಲಾಖೆ ಸಚಿವರಾಗಿರುವಂಥ ಸನ್ಮಾನ್ಯ ಜಮೀರ್ ಅಹಮದ್ ಅವರಿದ್ದಾರೆ. ಅವರಿಗಾಗಿ ಒಂದೆರಡು ಮಾಹಿತಿಗಳನ್ನು ನೀಡ್ತಿದ್ದೇವೆ ಈ ತಂಡದ ಬಗ್ಗೆ. ಮಂಜಲ್ ಬೈಲ್ ಈ ತಂಡ ಮಂಗಳೂರು ದಸರಾದಲ್ಲಿ ಆ ಶೋಭಾಯಾತ್ರೆಯಲ್ಲಿ ಮುಂಚೂಣಿಯಲ್ಲಿ ನಿಲ್ಲುವಂಥ ಒಂದು ತಂಡ, ಕಲಾ ತಂಡ. ಈಗ ಪ್ರದರ್ಶನ ಮಾಡುವಾಗ ಒಂದು ಅಂಶವನ್ನು ತಾವು ಗಮನಿಸಿರಬಹುದು. ಅಕ್ಕಿ ಮುಡಿಯನ್ನು ತಲೆಯ ಮೇಲಿಂದ ಹಾರಿಸಿದ್ರು. ವಾಸ್ತವವಾಗಿ ಸಾಂಪ್ರದಾಯಿಕ ನೆಲೆಗಟ್ಟಿನಲ್ಲಿ ಹಿಂದೆ ಹುಲಿವೇಷಧಾರಿಗಳು ಆಡು ಅಥವಾ ಕುರಿಯನ್ನು ಅದೇ ರೀತಿ ಬಾಯಿಯಲ್ಲಿ ಕಚ್ಚಿ ಹಿಡಿದು ಎರಡೂ ಕೈಗಳನ್ನು ಹಿಂದಕ್ಕೆ ಕಟ್ಟಿ ಬಾಗಿ ಎತ್ತಿ ತಲೆಯ ಮೇಲಿಂದ ಹಾರಿಸ್ತಿದ್ರು. ಇವತ್ತು ಅದು ಪ್ರಾಣಿ ಹಿಂಸೆ ಆಗ್ತದೆ ಅನ್ನುವಂಥ ನೆಲೆಯಲ್ಲಿ ಅದಕ್ಕೆ ಅವಕಾಶವನ್ನು ನೀಡ್ತಾ ಇಲ್ಲ. ಆ ಒಂದು ಪರಂಪರೆಯನ್ನು ಮುಂದುವರಿಸಿಕೊಂಡು ಅಕ್ಕಿ ಮುಡಿಯನ್ನು ಹಾರಿಸ್ತೇವೆ. ಅಕ್ಕಿ ಮುಡಿಯ ಭಾರ 38 kg ಇದೆ. 42 ಸೇರು ಅಥವಾ 38 kg. ಈ ರೀತಿ 38 kg ಭಾರದ ಯಾವುದು ಅಕ್ಕಿ ಮುಡಿಯನ್ನು ಬಾಯಿಯಿಂದ ಹಲ್ಲಿನಿಂದ ಕಚ್ಚಿ ಎಸೆಯುವಾಗ ಭಾಳಷ್ಟು ತೊಂದರೆಗಳು ಆಗಿರುವಂಥ ಘಟನೆಗಳು ಕೂಡ ಇದೆ. ಆದರೆ ಭಾಳ ಚಾಕಚಕ್ಯತೆಯ ಈ ಹುಲಿವೇಷ ಕಲಾವಿದರು ಅದನ್ನು ಅತ್ಯಂತ ಯಶಸ್ವಿಯಾಗಿ ಮಾಡ್ತಾ ಇದ್ದಾರೆ. ಬಂದರೆ ಐಕಾದು ಕೊಡರಂಜಿ ತಾಟಿ ಕೊರ್ಕ ತೀರ್ಪಿಗೆ ನಂಚಿತಿನ ಪೊರ್ತು ಮಂಜಲ್ ಬೈಲ್ದ ಕಲೆಗೆ ಸುರುತ ಮಾನಾದಿಗೆ ಸಾಲು ಬೊಕ್ಕೇನ ಕೂಟದ ಗುರ್ಕಾರಗೂ ಕೊರೊಂದುಲ್ಲೇರು ಮಿಥುನ್ ರೈ ಬೊಕ್ಕ ಡಾಕ್ಟರ್ ಶಿವಶರಣ್ ಶೆಟ್ಟರು ಸೇರೊಂದು ಅಂಚನೆ ಇನಾಮು ಬರ್ಪಣ ಇಜ್ಜ ಅವು ಎರೆ ಗೊತ್ತುಜಿ ಅಂಡ ಮಾತ ಕೂಟದ ಕಲೆಗೆ ವಿಶೇಷವಾದ ಒಂದು ಪನವದ ಸಹಕಾರ ಉಂಡು. ಆ ಒಂದು ಪನವದ ಸಹಕಾರವನ್ನು ಇತ್ತೆ ಮಿಥುನ್ ರೈ ಕುಲ್ ಮಲ್ತೊಂದುಲ್ಲೇರು. ಕರುಣಾಕರ್ ಬೊಕ್ಕ ರಮೇಶ್
ಕೂಟದ ಗುರುಕರ್ಲು ಕರುಣಾಕರ್ ಪಕ್ಕ ರಮೇಶ್ ಇರುಳ್ಳೇರಿ ಅಕಲ್ನ ಸುರು ಅಭಿಪ್ರಾಯಕ್ಕೆ ಅಡಿಬೇಕ ತೀರ್ಪು ಏರ್ಬತ್ತಿರ್ಬೋದು ಏತು ಜನ ಉಳ್ಳಾರ ಏತು ವರ್ಷದ ಮಲ್ತೊಂದುಳ್ಳಾರ ಈ ಸಂಗತಿ ಮಂಜಲ್ ಬೈಲ್ ಶಾರದ ಪಿಲಿತ ಸುರುಕಾದ ನಿಕಲ್ನ ಪೂರೆಡ್ಲ ಆಶೀರ್ವಾದ ಪ್ರೋತ್ಸಾಹನ ಕೇಳೊಂದು ಅಂಚಿನ ಎಂಕಲ್ನ ಕುದೋಳಿ ದೇವಸ್ಥಾನೋಡು 28 ವರ್ಷದ ಶ್ರೀ ಶಾರದಾ ಮಾತೆನ ಸೇವೆ ಮಲ್ತೊಂದುಲ್ಲ ಇಕಲ ಆಶೀರ್ವಾದ ಪ್ರೋತ್ಸಾಹ ನನ್ನಲಾತ್ ಎಂಗ್ಲೆ ಉಪ್ಪಡ ಬಂದು ಯಾನು ಎಂಗಲ ಈ ತಂಡದ ಪರವಾದಕ್ಕೆ ಏನೊಂದಿಲ್ಲ ಸೋಲ್ಮೇಲು ತೀರ್ಪಿಗೆ ನಂಚಿತ್ತಿನ ಪೊರ್ತು ಸುರುಕು ವೆಂಕಟೇಶ್ ಭಟ್ರು ಮಂಜುಲ್ ಬೈಲ್ ದಾಖಲನ ಸುರುತ ತಂಡ ಉದ್ಘಾಟನೆ ತಂಡ ಮಾತಾವಕಾಶ ದಾಖಲೆ ದಿಕ್ಕದಂಡು ಅವಲ್ಲ ಉದ್ಘಾಟನೆ ಮೂಲ ಉದ್ಘಾಟನೆ ಭಾರಿ ಪುರ್ಲಾತಂಡು ಬಣ್ಣಗಾರಿಕೆ ಭಾರಿ ಎಡ್ಡೆ ಆತಂಡು ಬಣ್ಣಗಾನೆ ಗೊತ್ತಾಪುಂಡು ಬೊಕ್ಕ ನಿಗಲು ಕುಲ್ಲುದು ಒಂಜಿ ಪೌಲಗು ಎಂಚ ಗೊಬ್ಬಡು ಪಂಡದೆ ಭಾರಿ ಪುರ್ಲುಡು ತೋಜಾಯರು ನಿಗಲು ಕೊಲ್ಲುದು ಗೊಬ್ಬಣ ಭಾರಿ ಕಡಿಮೆ ಮಲ್ಪುಂಡು ಮಾತಾ ಪಿಲಿತಾಕಲು ಒಂದು ಅರ್ಧವಾಸಿ ಪೊರ್ತುಡು ಕುಲ್ಲುದು ನಮಗೆ ಎಂಚ ಪೌಲ ತಾಸೆಗೆ ಎಂಚ ಕೊಟ್ಟು ಗೊಬ್ಬಡು ಬಂದದ್ದು ಪೊರ್ಲುಡು ತೋಜಾಯರು ಮರಿಪಿಲಿ ಮಲ್ಲಪಿಲಿ ಭಾರಿ ಕೋಆರ್ಡಿನೇಷನ್ ಹೊಂದಾಣಿಕೆ ಎಡ್ಡೆ ಹತ್ತಂಡು ಭಾರಿ ಎಡ್ಡೆ ಹತ್ತಂಡು ತಾಸೆದ ಹಾಕಲ್ಲ ಭಾರಿ ಪೊರ್ಲುಡು ತಾಸಿನ ಒಂದು ಮಲ್ತದ್ದು ಪಿಲಿಕಲಿನ ಎಡ್ಡೆ ಗೊಬ್ಬಾತೀರಿ ದೋಲ್ದನ ಬರಲಿ ಆಗಿತ್ತಂಡು ಬೊಕ್ಕ ಊಟ ಪ್ರದರ್ಶನ ಎಡ್ಡೆ ಹತ್ತಂಡು ಎಡ್ಡೆ ಸೋಲ್ಮೇಲು ಕೆ ಪೇಜ್ ಅವರು ಮಂಜಲ್ ಬೈಲ್ ದಕ್ಲೆ ಸುರುಟ್ಟಿ ಅಂತ ಸೊಲ್ಮೆ ಸಂದಾಯ್ತ ಮಲ್ಪ ಬಾರಿ ಫುರ್ಲುದ ನಲಿಕೆ ವಿಶೇಷವಾದ ನಿಕಲ್ನ ಆ ಎಂಟ್ರಿ ಉಂಡಾತ ಅವೇನು ನಮ್ಮ ಸುರುತ್ತ ನಡೆ ನಿಕಲು ವೇದಿಕೆಯನ್ನು ಗಲಸಿನ ಚಿತ್ತನ ರೀತಿ ಅವೇನು ಬಳಕೆ ಮಲ್ತನ ಚಿತ್ತ ರೀತಿ ಅವು ಬಾರಿ ಪುರ್ಲುತ್ತಳು ಬಕ್ಕ ನಮ್ಮ ವೆಂಕಟೇಶ್ ಭಟ್ರು ಪನ್ಲಕ್ಕನೆ ಬಣ್ಣದ ಬಕೆಟ್ ಪಂಡ್ರೆ ಮಿಥುನ್ ಸರ್ ಬಣ್ಣಗನೆ ಪಂಡೇರು ಭಾರಿ ಪುರ್ಲುದ ಬಣ್ಣಗಾರಿಕೆ ಮಲ್ತಿದ್ದೇರು ಅಂದೆ ಐಡ್ದಲ ಅಪ್ಪೆ ಪಿಲಿತ ಮಂಡೆ ಭಾರಿ ಖುಷಿ ಅಂಡ ಐಕೋಸ್ಕರ ಪಿರವರ ಆ ಕಡೆ ದೆತ್ತೊಂದು ಯಾರು ತೂದು ಬರ್ತೀನಿ ನಾನು ಏರು ಮಲ್ತೀನಿ ಇಂದ ಕೇಂದು ಬರ್ತೀನಿ ಭಾರಿ ಎಡ್ಡೆ ತೋಜೊಂದು ನನ್ನದ ಪಂಡ ಕಪ್ಪು ಪಿಲಿಲ ಆ ಮರಿ ಪಿಲಿಲ ಆ ವರ್ಕಾರ್ಡ್ ಒಂಜಿ ಎಂಟ್ರಿ ಬರ್ದು ಪರ್ನಿಕಲು ಸುತ್ತ ಉಪ್ಪುನಾಗ ಆಕಲ್ನ ವರ್ಕಾರ್ಡ್ ಒಂಜಿ ಬರ್ಪಿನ ಒಂಜಿ ಒಂದುಂಡು ಅವು ಭಾರಿ ಸೋಕು ಬೈತುಂಡು ನನ್ನ ತಾಸೆ ಬೊಕ್ಕ ಬ್ಯಾಂಡ್ ತಾಸೆ ದಕ್ಕಲು ಸೂಪರಮ್ಮ ನಿಗಲು ಒಲ್ಪ ಉಂತವಡು ಅಲ್ಪನಿ ಉಂತಾದಾರೆ ಒಲ್ಪ ಬೊಟ್ಟೋಡು ಅಲ್ಪನಿ ಬೊಟ್ಟಿದ್ದಾರೆ ಒಲ್ಪಲ್ಲ ಕ್ಲಾಶ್ ಬೈತೇಜಿ ಬ್ಯಾಂಡ್ ದಕ್ಲಿಲ್ಲ ತಾಸೆ ದಕ್ಲಿಲ್ಲ ಒಲ್ಪಲ್ಲ ಕ್ಲಾಶ್ ಬೈತೇಜಿ ಅಂಚೆ ನಡೆದವರ ಪೂರ ಒಟ್ಟು ಬಂದ್ಬಿಡು ದಾಂಡ ಇನಿತ ಸುರುತ್ತ ಈ ಪಂಥದ ಸುರುತ್ತ ವಿಭಾಗ ಬಾರಿ ಪುರ್ಲುಡು ಮೂರ್ತು ಬೈತು ನಾನು ಇಡೀ ಮಾತಾ ಪೂರ ಒಟ್ಟಿಗೂ ನನ್ನ ನಮ್ಮ ಪಂಥೋಡ್ಲ ಇಂಜೇನೆ ಮೂರ್ತು ಬರಟ ಬಂದು ಏನು ದೇವರೆಡ ನಟ್ಟೊಂದಿಲ್ಲ ಸೋಲ್ಮೇಲು ಇತ್ತ ಕೂಟದ ಗುರುಕಾರೆ ಮಿಥುನ್ ರೈಕುಲು ಮಂಜಲ್ ಬೈಲ್ ಪಿಲಿತ ತಂಡದ 5ನೇ ವರ್ಷದ ಪ್ರದರ್ಶನೆಗೆ ಸುರುಕಾದ ನಿಕ್ಲೆಗೆ ಧನ್ಯವಾದ ಬೊಕ್ಕ ಅಭಿನಂದನೆ ಸಲ್ಲಿಸ ಒಂದುಂಡು ಇನಿ ಪಿಲಿನಲಿಕೆ ಮಲ್ಪೊಡಿತಂದಾಂಡ ಖಾಲಿ ಎಂಕ್ಲೆಡ್ದು ಸಾಧ್ಯತೆ ಖಾಲಿ ಪ್ರೋತ್ಸಾಹ ಮಲ್ಪುನಂಚಿನ ಕಲಾಭಿಮಾನಿಲೆಡ್ದು ಸಾಧ್ಯತೆ ಈ ವೇದಿಕೆಗೆ ಬತ್ತದ ನಲಿಪುನಂಚಿನ ನಿಖಿಲ ತಂಡದ ನಿಖಿಲ್ ಮಾತ ಸೇರ್ದೀನಿ ಪಿಲಿನಲಿಕೆ ಐತಿ ಯಶಸ್ಸಾಯರ ಕಾರಣ ಅದಕ್ಕೋಸ್ಕರ ಮಂಜಲ್ ಬೈಲ್ದ ತಂಡದಕ್ಲಿಗೆ ನಿಜವಾದ್ಲ ಅಭಿನಂದನೆ ಸಲ್ಲಿಸ ಒಂದು ದೇವರನ ಶಾರದಪ್ಪನ ಶೋಭಾಯಾತ್ರೆದ ಸುರುತ್ತ ಮರ್ಯಾದಿದ ಪಿಲಿ ಮಂಜಲ್ ಬೈಲ್ದ ತಂಡ 59 ವರ್ಷದಿಂದ ಅಕಲು ಒವೇ ರೀತಿದ ಕಷ್ಟಪಡು ಒವೇ ರೀತಿದ ತೊಂದರೆ ಒಪ್ಪಡು ಆಂಡ ದೇವರನ್ನ ಎದುರು ಎಂಕಲ ಈ ಸುರುತ್ತ ಮರ್ಯಾದಿನ ಒರಿಪವರು ಪನ್ಪುನಂಚಿನ ಒಂದೇ ದೃಷ್ಟಿಕೋನದಿ ಒಂದು ಇನ್ನು 2 ವರ್ಷದಿಂದ ಅಕಲು ಪಿಲಿತ ವೇಸನು ಪಾಡ್ದು ಬರೊಂದುಲ್ಲೇರು ಅದಕ್ಕೆ ನಿಜವಾದ್ಲ ಸೇರಾಯನ ಕಲಾಭಿಮಾನಿಲು ಈ ತಂಡದಕ್ಲೆಗೆ ತಾಟಿ ಬೊಟ್ಟು ದಕ್ಲೆಗೆ ಪ್ರೋತ್ಸಾಹ ಮಲ್ಪೊಡು ಪನ್ಪುನ ಪಾತ್ರನ ಬನ್ನೊಂದು ಇಚ್ಛಿಸ ಒಂದುಲ್ಲೇನು ಯಾನು ಕೆ ಪೇಜ್ ಅವ್ರ ಪಣ್ಣ ಲೆಕ್ಕನೇ ಬಣ್ಣಗಾನೆ ಅನ್ ಬಂಡ್ಯಾನ್ ಬಣ್ಣಗಾರಿಕೆ ಭಾರಿ ಪೊರ್ಲಾತಂಡು ಬಣ್ಣಗಾರಿಕೆ ದೊಟ್ಟಿಗೆ ತಾಸೆ ತಕ್ಕಲು ಬೊಟ್ಟು ದಿನೆಲ್ಲ ಭಾರಿ ಪೊರ್ಲಾತಂಡು ಪೌಲಕ್ಕುನಿತನೆಲ್ಲ ಒಂಚೂರು ಜಾಸ್ತಿ ಮಲ್ತೋಲಿ ನನ್ನ ಬರ್ಪುನಂಚಿನ ವರ್ಷಡು ಪೌಲಕ್ಕುನಿತಾಗಲ ಮುಡಿ ಹಾಕುನಲ್ಲ ನನೊಂಚೂರು ಪೊರ್ಲುಡೆ ಮಲ್ತದು ನಲ್ಲ ಜಾಸ್ತಿ ಒತ್ತು ಕೊಡ್ದು ಈ ಕಾರ್ಯಕ್ರಮಕ್ಕೆ ಜನಕ್ಲಿಗೆ ನಲ್ಲ ಜಾಸ್ತಿ ಮನೋರಂಜನೆ ಮಲ್ತದು ಖಾಲಿ ಎಂಕಲ್ನ ತಾಟಿ ಹತ್ತು ಪ್ರೇಕ್ಷಕರನ್ನ ಶೀಲೆಗೆ ನಿಖುಲ್ ಮಾತಿರಲ್ಲ ಕಾರಣಕರ್ತೆ ರಾವಡ್ ಪನ್ಪುರಂಚಿನ ಪಾತ್ರ ಬರೊಂದು ಎನ್ನ ರಡ್ಡು ಪಾತ್ರ ವೀರ ಬರ್ಬೇಕು ನವೀನರ ಒಂಜಿ ವಿಚಾರ ಪಂಡ್ರೆ ಉಂಡು ಮಂಜಲ್ ಬೈಲ್ ದಕ್ಕಲು ನಮ್ಮ ಈ ದಸರಾ ಮೆರವಣಿಗೆ ಸುರುತ್ತ ಮರ್ಯಾದ ದಕ್ಕಲು ಆಕಲು ಇನ್ನು ಬೈದಿನಿತ 15 ಜನ ಈ ವರ್ಷದಾಗಲ ಪಿಲಿಟ್ಟು ಏತೊಂದು ಬರೋಣಿ ಕೇನ್ನಾಗ 55 ಪಿಲಿನಿ ಜಪಡ ಒಂದಿಲ್ಲರಿಗೆ
ಅವು ನಮ್ಮ ಮಾತ ನಮ್ಮ ಪಿಲಿತ ಒಂದು ಹಿಸ್ಟರಿ ಇರಲಿ ಅಕ್ಲೆ ಗೊತ್ತುಬೋಡು 55 ಪಿಲಿನ ಇನ್ನು ಅಕ್ಲು ರಂಗದ ಕಲಾಟ ಜಪಡ ಖಂಡಿತ ಮಲ್ಲ ಸಾಧನೆ ಭಾರಿ ಮಲ್ಲ ಸಾಧನೆ ಖಂಡಿತ ಈ ಪೊರ್ತುಡು ನಂಗೆ ಸಹಕಾರ ಮಲ್ತೊಂದಿನ ಉಪ್ಪುನಗಲೆಲ್ಲ ನೆನವರಕ್ಕೆ ಮಲ್ಪನ ನಮ್ಮ ಧರ್ಮದಿನೊಂದು ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಸಿಟಡೆಲ್ ಡೆವಲಪರ್ಸ್ ಚರಿಷ್ಮಾ ಬಿಲ್ಡರ್ಸ್ ಡಿಸೈನರ್ ಮಂತ್ರ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು BA ಪ್ಲೈವುಡ್ ಬೇಕ್ ಸ್ಟುಡಿಯೋ ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್ ಮಕ್ಕಳ ಮಾತಿರಗಳ ಸೊಲ್ಮೇನ್ ಪರೊಂದು ಐತ ಒಟ್ಟುಗು ಶ್ರೀ ಕೃಷ್ಣ ಪ್ಯಾಲೇಸ್ ಹೋಟೆಲ್ ಕೃಷ್ಣ ಪ್ಯಾಲೇಸ್ ನಾಳೆ ಬೆಳ್ಳಿಯಿಂದ ಬಂದ್ಬನಮ್ಮ 4 ಸ್ಟಾರ್ ಹೋಟೆಲ್ ಅಕ್ಕಲಕ್ಕಲ ಸೊಲ್ಮೇನ್ ಬರೋದು ಅಭಿನ ಮಲ್ತಿನ ಈ ಚಾತುರ್ಪುನ್ ತೋಜಾನೆ ಚಿತ್ತಿನ ಪಿಲಿಕೂಟದ ಕಲಾವಿದರೆಗ್ಲ ತೀರ್ಪುಗಾರರೆಗ್ಲ ತೂಯಿನ ನಿಕಲೆಗ್ಲ ಸೊಲ್ಮೇನ್ ಬರೋದು ಇನ್ನಿತ ಗಿರ್ದಾಗಪ್ಪ ಸೊಲ್ಮೇಲು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.